ಹಾಯ್ ಫ್ರೆಂಡ್ಸ್ ನಮಸ್ಕಾರ. ಇನಿ ಒಂಜಿ ಪತ್ರಡೆನ್ ಪೂಜಿದ ಮಲ್ಪನ ಪತ್ರಡೆನ್ ಎಂಚ ಮಲ್ಪುನು ಪಂದು ಒಂಜಿ ನಿಕ್ಲೆಗ್ ತುಜಪವ ಈ ನೆಕ್ ಇತ್ತೆ ಇಂಕ್ಲು ಅರಿ ಪಾಡ್ದ ಅರಿ ಏತ್ ಪಾಡ್ದ ಪನ್ನಗ ಅಲ್ಲಿ ಈ ಕ್ಲಾಸ್ ಇಡ್ ಒಂಜರೆ ಪಟ್ಟು ಅರಿ ಪಾಡ್ದನ್ ಈ ಕ್ಲಾಸ್ ಇಡ್ ಒಂಜರೆ ಪಟ್ಟು ಏನು ಈ ಜಾರ್ಗ್ ಪಾಡ್ದು ಅವೇನು ಸಣ್ಣ ಕಡೆ ಓಡು ಒಂಜರೆ ಚಮಚ ನೆಕ್ ಸಂಬಾರನ್ ಪಾಡೋಡು ಅಂಚಿನ ಅರ್ಧ ಚಮಚ ಜೀರ್ದರಿ ಪಾಡೋಡು ನೆಕ್ ಫ್ರೈ ಮಲ್ಪರೆಗೋಸ್ಕರ ಒಂಜಿ ಚೂರು ಮಂಜಲ್ದ ಪೊಡಿನ ಪಾಡೋಡು ಒಂಜಿ ಆಜಿ ಗಟ್ಟದ ಮುಂಚಿ ಪಾಡೋಡು ನೆಕ್ ಉನ್ನೆ ನಮ ಅಂಚನೆ ಒಂಚೂರು ಪುಳಿ ಪಾಡೋಡು ಅಲ್ಲಿ ಒಂಜಿ ಈತ್ ಪ್ರಮಾಣ ಪುಳಿ ಪಾಡೋಡು ನೆಕ್ ಅವು ಇಜಿಂಡ ಬಾಯಿ ಪೂರ ಕಿರ್ಮುಡು ಐಕೋಸ್ಕರ ಅಲ್ಲಿ ಈತ್ ಪ್ರಮಾಣೋಡು ಒಂಚೂರು ನೀರು ಮಿನಿ ಪಾಡ್ಗ ಐಕೆ ನೀರು ಪಾಡ್ದು ನಾನು ಅವನೇನು ಪೊರ್ಲು ಸಣ್ಣ ಮಂತ್ ಕಡೆವಡು ಒಂದು ಶೋಕದ ಸೇವದ ಇರೆ ಒಂದು ಮೊರಾಣಿ ಕಂತ ದಯಪಂಡ ಈ ಬಾಡುಂಡ ಸೇವದೈರು ಇಟ್ಟು ಬಂದ ಪೂಜಿನ ಲಾಯ್ಕ್ ಬಂದಾಪುಲವು ಅಂಚಾದ ಅವು ಸೇವದೈರ ಅಂತ ಬಾಡಾಯಿ ನಡೆಗೆ ಈ ಬಂದೋನು ನಮ್ಮ ಐತ ಮಿತ್ತು ಇರತ ಮಿತ್ತು ಶೋಕ್ ಮತ್ತು ಪೂಜೋಡು ತೆಳುವು ಕೊಡು ಎಂಚ ಪೂಜೋಡು ಅಂತ ತುಜಪವೆಯನ್ನು ಅಲ್ಲಿ ಒಂದೇ ಪ್ರಕಾರವಾದ ಶೋಕ್ ಮತ್ತು ಪೂಜೆಯನ್ನು ಬರೋಡು ಇಲ್ಲ ವ್ಯಾಲಿಡು ಏಲಕ ಅಂತ ಬಂದ ತೆಳುವು ಪಿತ್ತಂಡ ಪೂಜೆ ಎಲ್ಲ ಲಾಯ್ಕ್ ಬೊಕ ಕೈಪೆಲ್ಲ ಲಾಯ್ಕ್ ಹಾಕೊಂಡವು ಲಾಯ್ಕ್ ಒಂಜೇ ಲೆಕ್ಕ ಕುಲ್ನೋಡು ಬಂದ ಇಲ್ಲ ಫ್ರೆಂಡ್ಸ್ ಇತ್ತಂಜಿ ಐನ್ ಆಚೆ ಇರದಿದ್ದು ಇಂಚ ಲಾಯ್ಕಿಡು ಬಂದ ಪೂಜೆ ಮಾಡ್ಬೋದು ಒಂಜೇ ಲೆಕ್ಕ ಲವೆಲ್ ಮಾಡ್ತೊಂದು ಬರೋಡು ಇಂಚ ಒಂಜೇ ಲೆಕ್ಕ ಮಾಡ್ಕೊಂಡು ಬರ್ತದೆ ನಾನು ಆಯ್ತ ಮೇಲೆ ಕೊಡುವಂತ ಬಂದು ಇಂಚ ಪೂಜೆ ನಮ್ಮ ಇಂಚ ಪೂರ ಆಯ್ತು ಸೈಡ್ಗೆ ಒಂದು ಸ್ಪ್ರೆಡ್ ಆಗ್ಬೋದು ಲಾಯ್ಕ್ ಅಲ್ಲಿ ಇಂಚ ಪೂಜಿದ್ದು ಒಂಜಿ ಸೈಡ್ ಇಡು ಇಂಚ ದೀವೋಡು ನಮ್ಮ ಒಂಜಿ ಮುಂಜೇನೆ ಪೀಸ್ ಉದ್ದದ್ದು ಆಯ್ನಾತು ಮಲ್ಲ ಇರೆ ತಿಕ್ಕಂಡ ನಾಯ್ಕ ದಯಬಂಡ ಇದು ನಮಕ್ ಬಂದಲ್ಲ ಸುಮಾರು ವೇಸ್ಟ್ ಆಪುಜದಾಗ ಬೊಕ ಸುಮಾರು ಐತು ಬೇಲೆ ಸಾಕುಂಡು ಮಸ್ತ್ ಹಾಕೊಂಡು ಅದಕ್ಕೋಸ್ಕರ ಮಲ್ಲ ಇರೇನೆ ನಮ್ಮ ಯೂಸ್ ಮಾಡ್ಕೊಂಡ ಬಾರ್ಲಾಯ್ಕ ಇತ್ತೆ ಅಲ್ಲಿ ತೊಂದುರುಡು ಇಂಚ ನೀರು ದೀವೋಡು ಅಂತೆ ಐತ ಮಿತ್ತು ಇಂಚ ತಟ್ಟುಗ ದೀದು ಅಲ್ಲಿ ಒಂಜೊಂಜೆ ಪೀಸಿನ ಐಕ ದೀವೋಡು ಇಂಚ ಒಂಜೊಂಜೆ ಪೀಸಿನ ಇಂಚ ಒಂದೇ ಲೆಕ್ಕ ದೀವೋಡು ಆ ಮಧ್ಯದ ಹೋಲು ಮುಚ್ಚರೆ ಬಲ್ಲಿ ಸೈಡ್ ಇಟ್ಟು ಪೂರ ದೀವೋಡು ಇಂಚ ಒಟ್ಟು 4 ಗಟ್ಟಿ ಅದನ್ನ ಎಂಕುಲು ಇಪ್ಪುನ ಮೂಲ ಮೂಜಿ ಜನ ಅಂಚೆಂಕ್ಲೆ 4 ಗಟ್ಟಿ ಬೋಡಿತನ ತೀಯೌಂಡು ನಾಯಕತ್ತೆ ಬಾಯಿ ಮುಚ್ಚಳ ದಿಕ್ಕ ಸರಿ ನನತ್ತೆ ಲಾಯ್ಕ್ ತೂ ಮಲ್ತದ ಒಂತ ಲಾಯ್ಕ್ ಬೇಯ್ತಿ ಬೊಕ್ಕಯನ್ನು ನೆತ್ತ ಪನ್ಪೆ ಇಂಚ ಅಲ್ಪನೊಂದು ಗಟ್ಟಿ ಲಾಯ್ಕ್ ಬೈದಿನ ಕೆಂಪಾದ ಫ್ರೆಂಡ್ಸ್ ಇಂಚ ಒಂದೇ ಲೆಕ್ಕ ಕಟ್ಟು ಮಲ್ಪುಗ ಸುರುಕು ಒಂಚೂರು ತವಕು ಎಣ್ಣೆ ಬಾಡ ಗಡಿಗೆ ಎಸ್ ಈತ ಎಣ್ಣೆ ಕಾಯ್ದು ನಮ್ಮ ಇಂಚಿನ ಒಂಜಿ ಪೀಸ್ಲೇನು ಇಂಚ ಫ್ರೈ ಅವರ ಜೀವೋಡು ಇವ್ರು ಅಡಿ ಮೇಲ್ಪಾಡು ನೋಡು ಮೇಲ್ ಮೇಯ್ತ ಕಾಯ್ದನು ಅಡಿ ಮೇಯ್ತ ಕಾಯ್ದನಿತ್ತು ಮೇಲ್ ಮೇಯ್ತ ಕಾಯರೆ ಬಾಕಿ ಉಂಟು ಚೂರು ಅಡಿಗೆ ಕಾಯ್ದ ಇಂಚಿನ ಚೂರು ಸೈಡ್ಗೊಂಚೂರು ತುಪ್ಪ ಪಾಂಡ ಭಾರಿ ಶೋಕ ಬಕ್ಕಲ್ಲ 2-3 ಚಮಚ ತುಪ್ಪ ಪಾಂಡ ಆಯ್ತು ಪರಿಮಳನೇ ಬೇತೆ ನಾವು ಫುಡ್ ಪೂರ ಹೈ ಸೈಡೆಡ್ ಭಾರಿ ಪ್ರಚಲಿತವಾಯಿನ ಚಿಕ್ಕ ಫುಡ್ ಕೂಡ ಒಂದೇ ಟೈಪುಡು ನನ್ನ ಈ ಒಂದು ರವೆ ಪಾಡ್ಲಕ್ಕೆ ಟ್ರೈ ಮಾಡ್ತೀರಿ ಅವಳ ಟೇಸ್ಟ್ ಬರ್ಕೊಂಡು ಪಕ್ಕ ಉಪ್ಪು ಕರಿಲ್ಲ ಮಾಡ್ತೀರಿ ಅವಳ ಒಂದು ಟೇಸ್ಟ್ ಆಗ ನನ್ನ ನೆಕ್ಸ್ಟ್ ಈ ಮಿನಿಯ ಪಾಂಡ್ಲೆ ನಾವಿನ್ನ ತುಜಪ್ಪವೆ ಫ್ರೆಂಡ್ಸ್ ಇತ್ತೆ ಕರೆಕ್ಟ್ ಆಯ್ತಾ ಪೂರ ತುಪ್ಪ ಪಕ್ಕ ಎಣ್ಣೆ ಪೂರ ಒಯ್ತೊಂದುಂಟುಲೆ 4 ದಿಕ್ಕಲ ಇಂಚ ಶೋಕುಡು ಕಾಯಿಂಡ ಟೇಸ್ಟ್ಲ ಬರ್ಕೊಂಡು ಎಸ್ ನೋಡ್ತೂಲೆ ಫ್ರೆಂಡ್ಸ್ ಕರೆಕ್ಟ್ ಅದು ಒಂಜಿ ಕಲರ್ಫುಲ್ ಡಿಶ್ ರೆಡಿ ಆತಂದ್ರೆ ತುಳುನಾಡದ ಸ್ಪೆಷಲ್ ಡಿಶ್ ಒಂದು ಪುರ ನಮ್ಮ ಒಂದು ವರ್ಷಕ್ಕೆ ವರಾಂಡಲ್ಲ ತಿನ್ನೋಡಿ ದಯಪಂಡ ಈ
ಮರೆಯಲ್ಲದ ಟೈಮ್ ಉಡು ಒಂದು ಮೇಯ್ತ ಉಷ್ಣ ತಿಂಡಿ ಡೌನ್ ಮಲ್ಪರೆ ಬಿಡುಪುಜಿ ಈ ತೇವು ಇರಿ ಒಂದು ಪುರ ಏಪಂಡ ಈ ಮರಿಯಲ್ಲದ ಬರ್ಸೋಗು ಚಳಿ ಪದ್ಧತಿ ಪುಣತೆ ಆ ಟೈಮ್ ಉಡಿ ಈ ತೇವುದ ಮತ್ತು ವಸ್ತುలను ತಿನ್ನೋದಿತ್ತ ನಮ್ಮನ್ನ ಮೇಯ್ತ ಉಷ್ಣತೆ ಡೌನ್ ಆಗುದು ಇರುತ್ತೆ ಫ್ರೆಂಡ್ಸ್. ಒಂದು ಇನಿತ ನಮ್ಮನ ರೆಸಿಪಿ ಇಂಚಿತ್ತನೇ ಹೊಸ ಹೊಸಾತ್ ರೆಸಿಪಿ ನೀನು ಟ್ರೈ ಮಲ್ಪ ನೆಕ್ಸ್ಟ್ಲ ಎಂಗೆಲ್ಲ ಈ ಒಂದು ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆನೆ ಲೈಕ್ ಮಲ್ಪಲೆ ಅಂಚೆನೆ ಶೇರ್ ಮಲ್ಪಲೆ ಕಾಮೆಂಟ್ ಮಲ್ಪಲೆ ಅಂಚೆನೆ ನಿಕ್ಲೆಗೆ ಬೋಡಿತಿನ ತಿಂಡಿದ ಒಂದು ತಿಂಡಿ ಮಲ್ಪೋಡು ಬಂದು ಕಾಮೆಂಟ್ ಇಟ್ಟು ಪಾಡಲೆ ಫ್ರೆಂಡ್ಸ್ ಅವೇ ನಿಂಗೆ ಟ್ರೈ ಮಲ್ಪ. ಥ್ಯಾಂಕ್ ಯು ವೆರಿ ಮಚ್.